ನಮಸ್ಕಾರ ಗೈಸ್, ನಾನೊಂದು ರೀಸೆಂಟ್ ಅದು ವೀಡಿಯೋ ಮಾಡಿದ್ದೆ. ಒಂದು ತುವೆ ತಿನ್ಪುನ ಕರ್ಮುಡ ತಿನ್ಪುನ ವೀಡಿಯೋ ಮಲ್ತಿತ್ತೆ ತಿಂತಿನ ಏನು ಪಾಡ್ದಿತ್ತೀಜಿ ಕರೆಕ್ಟ್ ಬನ್ನೆ ಕಡೆ 1 kg ತುರೆ ಬರ್ಪೇನು ಮಾತೆರ್ಲ ಒಂಜೊಂಜಾನ್ ಸರ್ ಪಂತಾರು ಹೆಚ್ಚಿನಕುಲು ಪೆರ್ಗುಡೆ ಪಂತಾರು ಯಾನಕ್ಕೆ ಪೆರ್ಗುಡ ಮೂಲು ಗೂಡು ಮತ್ತು ದೀದು ಗುಲ್ಲಿನಿ ಅಂಡ್ ವಿಷಯನ ಪನ್ನಾಗ ನೆಮ್ಮತ್ತ ತಿಂತಿನ ಜನ ಪೆರ್ಗುಡೆ ಎತ್ತು ನೆಮ್ಮತ್ತ ತಿಂತಿನ ಏರ್ ಪನ್ನ ನಿಕಲೆ ತೋಜವೇ ಓಲೋಲ್ ಮಂಡೆ ತೋಜು ಮಂಗೆತ್ತು ಮುಜ್ಜು ಬಲ್ತೊಂದು ತೋಡಿ ಬಲ್ತಾವ್ರಿ ಓಕೆ ಒಂದೇ ಜನ ತಿಂತೀನಿ ಅವ್ಳು ತಿಂದು ಪುಡ್ಕೆನೆ ಹಾತಿನ ತಗೊಂಡು ಲುಕ್ಕು ಕೊರ್ಪು ನೀನು ಪಿರ ಮಲೆದು ಓ ಇಡಲ್ಲ ತುರೆ ನೀಯೇ ತಿಂತೀನಿ ಹಿಂಗೆ ಗೊತ್ತು ಮೊಗ್ಗನೆ ಬಡ್ಡಿ ಮಗನೆ ಎಣ್ಣ ತುರೆ ತಿಂದು ಅವ್ಳು ಮಿತ್ತುಬೋದು ಲುಕ್ ಕೊರ್ಪನ ಸೊ ಒಂದೇ ಜನ ತಿಂತೀನಿ. ಓಕೆ ಮೆರನ ಬುಧಾರ ನೇರಲ ಪಂತಜಾರು ಅಂಚ ದೇರೆಗ್ಲ 1 kg ತುರೆ ಹಚ್ಚಿ ನೆರೆ ತಿನಿ ಪಕ್ಕ ಚೂರ್ಲ ಪೋಡಿಗೆ ಹಚ್ಚಿ ಅವ್ಳು ಮಿತ್ತುಬೋದು ಕುದು ನೆಂಗೆ ಮಲೆ ಒಂದು ಉಳ್ಳೇದು. ಓ ರಾಣಿ ಇಲ್ಲೆಡೆ ಒಂದು ಸೇರಿ ಕಂಬಾಡ್ರೆ ಅಂತಾರ ಇನ್ನು ಶನಿವಾರ ಅಂಚ ಅದು ಓರಿಯಾರು